ಮಾತ್ರ ನಮಸ್ಕಾರ ಪ್ರತಿಯೊಬ್ಬರಿಗೂ ಒಂದು ದಾದಾ ಅಂತ ಒಂದು ತುಳು ಸಿನಿಮಾ ಮೇಕರ್ ಒಂದು ಕನ ಅನ್ಪೋನಲ್ಲಿ ಸುನಿಲ್ ಶೆಟ್ರ್ ತುಳು ಸಿನಿಮಾ ಮಲ್ಪ ನಾವು ಅವು ಎನ್ನ ಡೈರೆಕ್ಷನ್ ಬತ್ತಿ ಯಾನು ಆಸ್ ಅ ಫ್ಯಾನ್ ಏರ್ನ ತುಳು ಸಿನಿಮಾ ಅವ ಐಟಮ್ ಯಾರು ಆಕ್ಟ್ ಮಾಡ್ತಾನ ಒಂಜಿ ತುಳು ಸಿನಿಮಾ ರಂಗಕ್ಕೆ ಒಂದು ಭಯಂಕರ ಪುಸ್ತಕಲಾಗ ಆಪಣ ಇನ್ನೊಂದು ಇತ್ತಿನಾಯೆ ಅಂಚೊಪ್ಪನಾಗತ್ತೆ ಎನ್ನ ಸಿನಿಮಾದ ಎನ್ನ ಡೈರೆಕ್ಷನ್ ಯಾರು ಬರೋದಿಲ್ಲ ಜೈಫ್ ಸಿನಿಮಾದ ಶೂಟಿಂಗ್ ಯಾರು ಬರೋದಿಲ್ಲ ಬಂದಾಗ ಒಂದು ನೆಕ್ಸ್ಟ್ ಲೆವೆಲ್ ಖುಷಿ ಅನ್ಪೋನಲ್ಲಿ ಸೊ ಇಡೀ ತಂಡ ಕಾರಣ ಅನ್ಪೋನಲ್ಲಿ ಆ್ಯಂಡ್ ಇಂಕ್ ವೆರಿ ಇಂಪಾರ್ಟೆಂಟ್ಲಿ ಪ್ರಕಾಶ್ ಭಂಡಾರಿ ಸರ್ ಅಂಚನೆ ಮಿಥುನ್ ರೈನ್ ಮತ್ತು ಮಸ್ತ್ ಸಪೋರ್ಟ್ ಮಾಡಿದಾರೆ ಈ ಒಂದು ಆಯಾರೆ ಸೊ ಅಟ್ಲೆ ಥ್ಯಾಂಕ್ಸ್ ಅಂತ ರೋಲ್ ಡೆಫಿನೆಟ್ಲಿ ಯಾರು ಆ ಕ್ಯಾರೆಕ್ಟರ್ ಪ್ಲೇ ಮಲ್ಪಿ ನಾನು ಇತ್ತ ಪಂಡ ಸಿನಿಮಾದ ಇಡೀ ಪ್ಲಾಟ್ ಪಂಡು ಬರ್ಲಾಕ ಬಟ್ ಇದು ಜಸ್ಟ್ ಒಂದು ಗೆಸ್ಟ್ ಅಪಿಯರೆನ್ಸ್ ಲಾಗ ಬತ್ತು ಬೂಪುನ ಕ್ಯಾರೆಕ್ಟರ್ ಇತ್ತು ಅವ್ರ ಬತ್ತಿರ ನಾನು ಒಂದು ಅರ್ಥಪೂರ್ಣವಾದ ಅಂಚಿನ ಒಂದು ದಾದ ಅನ್ಪ 15 to 18 minutes ಸ್ಕ್ರೀನ್ ಉಪ್ಪುನ ಅಂಚಿನ ಒಂದು ಕ್ಯಾರೆಕ್ಟರ್ ಅವ್ರನ್ನ ಜನಕುಲಿತ ದಾದ ಅನ್ಪೇರು ಒಂದು ಖಾಲಿ ಗೆಸ್ಟ್ ಅಪಿಯರೆನ್ಸ್ ಅಂದ್ರೆ ಎನ್ನರೆ ಅವ ಅಂಚತ್ತೆ ಸೊ ಆರ್ ನಿಕ್ಲಿಗೆ ಫುಲ್ ಮಜಾ ಕೊರ್ಪುನ ಅಂಚಿನ ಒಂದು ಕ್ಯಾರೆಕ್ಟರ್ ಮಂತಂದ್ರೆ ನಮ್ಮ ಸಿನಿಮಾದ ಒಂದು ಕನ್ಫ್ಯೂಷನ್ ಸ್ಟೇಟ್ ಉಪ್ಪುಂಡು ಪ್ಲಾಟ್ ಅಂತ ಬಂದಾಗ ದಾದ ಆವು ಅಥವಾ ನನ್ನ ದಾದ ಆವು ನೆಕ್ಸ್ಟ್ ಇಂದ ಅಪ್ಪಾಗ ಈಗ ಕನ್ಕ್ಲೂಷನ್ ಕೊರ್ಪುನ ಅಂಚಿನ ಒಂದು ವೆರಿ ವೆಯ್ಟ್ ಫುಲ್ ಉಪ್ಪುನ ಅಂಚಿನ ಒಂದು ಕ್ಯಾರೆಕ್ಟರ್ ಅನ್ಪುನಲ್ಲಿ ಯಾರು ಆ ರೀತಿ ಒಂಜಿ 4 to 5 days ಉಪ್ಪು ಮೂಲು 4 to 5 days ಆರ್ನ ಶೂಟ್ ಉಂಡು 18th ಅಂಚು ಪೋಪೇರ लोग राइट देती पे मिस्सांड फोन